ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ SS ಕಾಂಪ್ಲೆಕ್ಸ್ ಕೊಂಪದ ಮುಕುಲ್ನ ಅಟ್ಟನೆಡೆ ನಡಪುನಂಚಿನ ಹೊಸರ್ದ ಕಂಡೋಡು ಕೆಸರ್ದ ಗೊಬ್ಬುಲು ನಮೂನೆ ನಮೂನದ ಗೊಬ್ಬುಲು ಕೆಸರದು ನಡಪರೆ ಉಂಡು. ಉಂದುವೆ ಬರ್ಪುನ ತಾರೀಕು 25/7/2024 ಐತಾರದಾನಿ ಕಾಂಡೆ ವರ್ಮ ಗಂಟೆ ಹಿಡ್ದು ನಮ್ಮ ಊರಾಯಣಂಚಿನ ಕೊಂಪದವು ಕಜೆ ಮಣಿಕಲ್ಪ ನೆತ್ತ ಉಸ್ತುವಾರಿ ಶ್ರೀಮತಿ ಬೊಕ್ಕ ಶ್ರೀ ಸುರೇಂದ್ರ ಕಾವ ಬೊಕ್ಕ ಇಲ್ಲದ ಕುಲು ಕೊಂಪದವು ಬಹುಮಾನ ಪ್ರಾಯೋಜಕರು ಫ್ರೆಂಡ್ಸ್ ಕ್ರಿಕೆಟರ್ಸ್ ಕಲ್ಲ ನಿಕ್ಲೇನು ಮೋಕಿಡು ಎತ್ತುಕೊಂಡ ಗೌರವ ಅಧ್ಯಕ್ಷರು ಕಾರ್ಯಾಧ್ಯಕ್ಷರು ಅಧ್ಯಕ್ಷರು ಬೊಕ್ಕ ಸದಸ್ಯರು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ SS ಕಾಂಪ್ಲೆಕ್ಸ್ ಕೊಂಪದವು.